Bale TELIPAALE Panchinilik TELIPAALE Bale TELIPAALE Panjara TELIPAALE Bale TELIPAALE. What a comedy! ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲದ ರಡ್ಡನೆಯ ಸಲ್ದ ಈ ಸಂಚಿನ ಮತುಯ ಬಂದುಲೆ ಈ ಉಜಿ ಲೇಸಿಗೆ ಒತ್ತುಡು ಸಾಕಾರ ಮಲ್ತೊಂದುಲೇರೆ ಜೆಪಿಎಸ್ ಇನ್ಫ್ರಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ ಐಕೇರ್ ಮೂಡಬಿದ್ರೆ ಬೆದ್ರದ ಸ್ವರಾಜ್ ಮೈದಾನದ ಕೈತಲ್ದ ಛಾಯಾ ಪ್ಯಾಲೇಸ್ ಡಲ್ಪ ಫ್ಲಾಟ್ಲುಂಡು ಅಂಚನೆ ಮಿಲ್ಕಾ ವಂಡರ್ ಕೇಕ್ ಮೊಕಲ ಸಾಕರ್ಲುಂಡು ಜೋಸ್ ಫರ್ನಿಚರ್ಸ್ ಮೂಡಬಿದ್ರೆ ಮಾತೆರೆಗ್ಲ ಕುಡ್ರ ಪಕ್ಕರು ಸಲ್ಮ ಸಂದಾದಿತ್ತ ನಮ್ಮ ತೀರ್ಪುಗಾರ ಹಿಡಿದು ತೀರ್ಪುಗೆ ಚಿತ್ತಿನ ಒಂಜಿ ಪೊರ್ತು ಐದು ದುಂಬು ಬಹುಶ ಮೊಕಲ್ಲ ಪೊಲಂ ಮಲ್ತು ಕೊರ್ಕ ನಮ್ಮ ಕೆಂಚನಕೆರೆ ಕುಸಾಲ್ ಈ ಕೂಟದಕಲ್ನ ಪೊಲಂ ರಾಜೇಶ್ ಕೆಂಚನಕೆರೆ ಸೀತಾರಾಮ್ ಶೆಟ್ಟಿ ಎಳತ್ತೂರು ಸುಧಾಕರ್ ಸೈಲೆನ್ಸ್ ಸಂಕಲಕರ್ಯ ಸುಧಾಕರ್ ರೇಖಾ ಕೆಂಚನಕೆರೆ ದಿಲ್ಲಿ ದರ್ಬಾರ್ದ ಹೋಟೆಲ್ ರೆಸ್ಟೋರೆಂಟ್ ಕೇಂದ್ರ ದಿಲ್ಲಿ ದರ್ಬಾರ್ ಐಟಿ ಬಿರಿಯಾನಿ ಲಾಯ್ಕ್ ತಿಕ್ಕೊಂಡು ಗೊತ್ತುನತ್ತೆ ಒಂದು ಅಂಚೆನೆ ಉಂಡು ಬಿರಿಯಾನಿ ಲಾಯ್ಕೊಂಡು ಮಾತ್ರ ಉಪ್ಪು ಕಮ್ಮಿ ಇತ್ತು ಪನ್ನಗ ಪೂರ ಎಡ್ಡೆ ಎತ್ತನ ಖಾಲಿ ಪಂಚಸ್ ಕಮ್ಮಿ ಇತ್ತು ಪಂಚಸ್ ಮಸ್ತ್ ಕಮ್ಮಿ ಇತ್ತು ಬಾಕಿ ನಿಕಲ್ನ ಆ್ಯಕ್ಟಿಂಗ್ ನಿಕಲ್ನ ಡ್ರೆಸ್ ಕೋಡ್ ನಿಕಲ್ನ ಸ್ಕ್ರಿಪ್ಟು ಏನೋ ಲೆಕ್ಕ ಪೂರ ಲಾಯ್ಕ್ ಇತ್ತು ಪಂಚಸ್ ಬಲೆ ತೆಲಿಪಾಲೆಗೆ ಸ್ಟ್ಯಾಂಡರ್ಡಾಗ ಏನು ಖಾಲಿ 10 ಮಾರ್ಕ್ಸ್ ಕೊರ್ಪೆ ಬಕ್ಕ ಪೂರ ಎಡ್ಡೆತ್ತನ ಮಾತ್ರ ಫಸ್ಟ್ ರೌಂಡಿಗೆ ಓಕೆ ಮತ್ತು ನಿಖಲ್ ನಾಟ್ಯ ಉಪನ್ಯಾಗ ಒಬ್ಬ ನಾಟಕರ ಅದು ಉಪನೇಡ್ ನಿಖಲ್ ನಮ್ಮ ಒಂಚೂರು ಎಕ್ಸ್ಪೆಕ್ಟೇಷನ್ಸ್ ಮಸ್ತ್ ಇದ್ದಿತ್ತ ಸೊ ಎವ್ರಿಥಿಂಗ್ ವಾಸ್ ಗುಡ್ ಉಪ್ಪು ಕಮ್ಮಿ ಇತ್ತು ನಾತ ಬಕ್ಕದಲ್ಲಿ ಉಂಟು ಥ್ಯಾಂಕ್ ಯು ವೆರಿ ಮಚ್ ಸಲ್ವಲ್ ವಿಜಯಣ್ಣ ಡಾಕ್ಟರ್ ಶಿವಶರಣ ಶೆಟ್ಟಿ ಹಿಡಿದಿತ್ತ ತಿರುಪತಿ ಜನ ಚಿತ್ರ ಕೊಡು ಎಡ್ಡೆತ್ತಂದು ಮಾತ್ರ ಎಂಕ್ ತೋಜಿ ಲೆಕ್ಕಡ್ ಒಂಜಿ ನಿಕ್ಲ ಸ್ಟೇಜ್ಡ್ ನಿಕ್ಕಲು ಉಂತುನ ಒಂಚೂರು ಪ್ಲೇಸ್ಮೆಂಟ್ ಸಮ ಇತ್ತಿಚ್ಚಿ ನಿಕ್ಕಲು ಬೊಡಿತಿನ ಅದು ಗ್ಯಾಪ್ ಕೊರು ಎತ್ತಿಚಾರು ಕೊರಿಯಾಗ ಮಾತ ಒಟ್ಟಿಗೆ ಕೂಡ್ದು ಸುಧಾಕರ್ಲ ರಾಜೇಶ್ಲ ರಡ್ಡು ಪೊಲೀಸ್ ದಾಖಲು ಕೊರಿ ಇತ್ತೆ ಕಾಂಪಿಟೇಷನ್ ಮೈತೆ ಬೂರ್ದು ಸ್ಪಾಟ್ ಒಂದು ಅವು ಒಂಜಿತ್ತು ಬೊಕ್ಕ ಮ್ಯೂಸಿಕ್ ಒಂಜಿ ರಡ್ಡು ಮೂಜಿ ಜಾಗ ನಿಕ್ಲ ಓಲು ಅವು ಬೋಡಿತ್ತನ ಅವ್ಲು ಯೂಸ್ ಮಾಡ್ತಾರೆ ಮಾತ್ರ ಪಂಚಸ್ಗೆ ಯೂಸ್ ಮಾಡ್ತಿದ್ದಾರೆ ಆ ಟೈಮಡ್ ಓಲ್ ನಿಕ್ಲ ಜೋಗ್ ಸೌಂಡ್ ಇತ್ತನ ಓಲ್ ಅವು ಪಂಚ್ ಕೊರೋಡಿತ್ತಿನ ಮ್ಯೂಸಿಕ್ ಅವು ಮ್ಯೂಸಿಕ್ ಯೂಸ್ ಆಯ್ಜಿ ಅಂತ ಹೋಜು ನಿಂಗೆ ಓವರಾಲ್ an okay average performance. First round it is quite an okay performance. But the second round you will have to do it much better, Rajesh. ಒಂಚೂರು ಜಾಸ್ತಿ ಪಂಚಸ್ ಇದು ಒಂದು ಜನಕ್ಕೂ ತೆಲ್ಪುಲೇಕ ಬಣ್ಣ ಮೂಲ ಏನಲೆಕ್ಕ ಇದಕ್ಕೆ ಲಾಸ್ಟ್ 10 ನಿಮಿಷ ಒಲ್ಲ ತೆಲ್ಕಿ ಕೇಂದ್ರ ಬತ್ತಜಿ ಮೊಲ್ತಿರ್ತ ಜನಕ್ಕಲೇಡ ನೆಕ್ಸ್ಟ್ ಟೈಮ್ ಐಟ್ ಕೊಂಚೂರು ಜಾಸ್ತಿ ಕಾನ್ಸಂಟ್ರೇಟ್ ಮಾಡ್ತಾರೆ ಐ ಥಿಂಕ್ ಯು ಗಾಟ್ ಅ ಲಾಟ್ ಆಫ್ ಪೊಟೆನ್ಷಿಯಲ್ ಮಸ್ತ್ ಉಂಡು ಕಾನ್ಸಂಟ್ರೇಟ್ ಆನ್ ದ ಪಂಚಸ್ ನಿಖಲ್ ಸ್ಕ್ರಿಪ್ಟೆಡ್ ಕಾನ್ಸಂಟ್ರೇಟ್ ಮಾಡಿದ್ರೆ ಏನಲೆಕ್ಕ ಸ್ಕ್ರಿಪ್ಟ್ ಪಂಚಸ್ ಜಾಸ್ತಿ ಇತ್ತನ್ನ 2 ಲಕ್ಷ ನಿಕ್ಲಿತ್ತು ಥ್ಯಾಂಕ್ ಯು ಖಂಡಿತ ಬಹುಶಃ ನನ್ನ ದುಮ್ಮದ ಸುತ್ತಲಕ್ಕೆ ನಿಖಲ್ ಆಯ್ಕೆಯಾರ ನಂಡ ಎಡ್ಡೆ ರೀತಿದ ಒಂದು ಪ್ರದರ್ಶನ ನಿಖಲ್ ನಿರೀಕ್ಷೆ ಮಲ್ತೊಂದಲ್ಲ ನಮ್ಮ ಮಾತ ವೀಕ್ಷಕ ಬಂದುಲು ನಿರೀಕ್ಷೆ ಮಲ್ತೊಂದಲ್ಲರು ಎಡ್ಡೆ ಹೊಡೆ ದೇವರ ಎಡ್ಡೆ ಮಲ್ಪಟ್ಟು ಬನ್ನ ಎಡ್ಡೆಪ್ಪನು ಬೈಕೊಂದು ಮಾತಿನಗಳು ಸ್ವಲ್ಪ ಸಂದದ ಬಂದಲೆ ಒಂದು ಇನಿತ್ತ ಬಲೆ ತೆಲಿಪಾಲದ ರಡ್ಡನೆಯ ಸಲ್ದ ಸಂಚಿ ನನ್ನ ದುಪ್ಪದ ಸಂಚಿಡಿ ಕುಡಲಾತ್ ಪುಗಾರ್ಥದ ಕಲಾವಿದರು ನಿಕಲಿನ ತೆಲುಪವರೇ ಕಾತೊಂದುಲೆರು ಆತನೆಟ ಕಾತೊಂದು ಪುಲೆ Bale TELIPAALE scream and shout. It's our town, it's going down. Yakla kudla, you know what it is. Bale TELIPAALE, papa, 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 papa. Bale TELIPAALE, papa.